ಎನ್ನ ಇನ್ಸ್ಪಿರೇಷನ್ ಆಯ್ನ ಯೂಟ್ಯೂಬರ್ ಇಲ್ಲಡೆ ಪೋಂದಿಲ್ಲ ಐಕೋನ ಸ್ವಲ್ಪ ಇಂತು ಬರತ್ತೆ ಬಂದು ಈಗಿತ್ತಲ್ಲ ಹಾಟ್ ಡಬ್ ಡಬ್ ಉಂಟು. ಹರೇ ಕೃಷ್ಣ ಶುಭದಿನ ಮಾತರೆಗ್ಲ ಎಂಚೊಲ್ಲರ್ ಪೂರ ಯಾನಿಕ್ಲೆಡ ಮುರಂಡ ವ್ಲಾಗ್ ಪಂಡಿತ್ತೈತೆ ಎಂಕ್ಲೆಲ್ ಮಾನಿ ಕಣ್ಣಿಲೆ ಕೊಚ್ಚೊಂದುಲ್ಲೆರ್ ನನ್ನ ಎಲ್ಲೆ ಒಂದೆರಡು ದಿನ ಬರ್ದು ಕಚಿಕ್ ಮಲ್ಪೊಡುಂದು. ಸೊ ಇನಿ ಅವೇ ಕಜಿಕ್ ಮಲ್ಪರ ರೆಡಿ ಮಲ್ತೊಂದುಲ್ಲ ಇನಿ ಕಾಂಡೆ ಬೇಗಲ ಹಾಕದಿತ್ತದ ಅದಕ್ಕೆ ಪಂಡ ಇನ್ನು ಎಂಕ್ಲ ಮೂಜಿನಾತಿಗೆ ಇಲ್ಲಿ ಇರಕ್ಕು ಶೋಭತ್ತಿಗೆ ನಡೆ ಇಲ್ಲಡೆ ಬಯರ ಉಂಡು ಪಂಡ ಪ್ರಶ್ನಿನ ಅಮ್ಮ ಉಳ್ಳೇರತ್ತೆ ಪ್ರಶ್ನ ಹಾಕ್ಲ ಇಲ್ಲಡೆ ಬಯರ ಉಂಡು ಅಂಚೆ ಇನಿ ಬೇಗಲ ಹಾಕದು ಜೋಕ್ಲೆನ್ ಸ್ಕೂಲ್ ಪೂರ ಕಡ್ಪುಡ್ದು ಇತ್ತ ಅಟಿಲ ಒಂದು ಉಂಡೆ ಏನು ಆಲ್ರೆಡಿ ಉಂಡುಂಡತೆ ಇಂಚಿನ ಪದೆಂಗಿನ ನೆನೆ ಪಾಡ್ದಿತ್ತೆ ಏಪಲ ಕಣ್ಣಿಲೆಗ್ ಪದೆಂಗಿನ ಎಡ್ಡೆ ಕಾಂಬಿನೇಷನ್ ಅತ್ತ ಸೊ ಅಂಚದು ತೆರಪ್ಪ ಕಜಿಪ್ ಮಲ್ತಿದ್ದು ನನ್ನ ಪಿದಡೋಡು ನೆತ್ತ ರೆಸಿಪಿ ನಾನು ಕನ್ನಡ ಚಾನಲ್ಡ್ ಪಾಡ್ದೆ ಬೋಡಂಡ ತುಲೆ ಆಲ್ಮೋಸ್ಟ್ ಗೊತ್ತಿಪ್ಪುಂಡು ಬಟ್ ಈ ರೀತಿ ಎರಡ ಮಲ್ತಜಿಂಡ ಅವೆಟೆ ನಿಕ್ಲು ತೂವೋಲಿ ಅಂಚನೆ ಇನಿ ಎನ್ನ ಫೇವ್ರೆಟ್ ಯೂಟ್ಯೂಬರ್ ಅಂಚನೆ ಎನ್ನ ಇನ್ಸ್ಪಿರೇಷನ್ ಆಯ್ನ ಒಂಜಿ ಯೂಟ್ಯೂಬರ್ ಎಲ್ಲ ಮೀಟ್ ಆವೊಂದು ಉಲ್ಲೆ ಪಂಡ ಆರೆ ನಾನು ಇಲ್ಲೋ ಕೆಳಗೆ ಇದಿತ್ತೇರು ಸೊ ಎಂಕ್ ಪಾಯರ ಆದಿಜ್ಜಾಂಡು ಬಟ್ ಆರೆಕೊಂದು ಗಿಫ್ಟ್ ದೆತ್ತೊಂದಿತ್ತದು ಪಂಡ ಪೋಪುನ ಅಂಡಲ ಗಿಫ್ಟ್ ಕೊರೋಡೈತೆ ಅಂಚದೊಂಜಿ ಗಿಫ್ಟ್ ದೆತ್ತೊಂದು ಆಂಡು ಮುಜಿ 4 ತಿಂಗಳು ಸೊ ಐನ ಆರೆಗ್ ಎತ್ತ ಓಡಿತ್ತಂಡ ಐಕೋಸ್ಕರ ಪೋಂದಿಲ್ಲ ಆ್ಯಕ್ಚುಲಿ ಏನಾರ ಕಾಲ್ ಮಲ್ತದಿಲ್ಲ ಪಂತಿಜಿ ಬರ್ಪೆ ಪಂಡಿದು ಪಂಡ ಅತ್ತಿಗೆನ ಇಲ್ಲಲ್ದು ಕೈತಲ್ಲಿಂದ ಪಂಡೇರು ಅತ್ತಿಗೆ ಪಂಡ ಆಲ್ತುಡ್ದು ಒಂತೆ ದೂರಾಗೆ ಸೊ ಮುಡಿಪು ಸೈಡ್ ಸೊ ಅಂಚದ ಅಡಿಗೆ ಪೋದಾರೆ ಗಿಫ್ಟ್ ಕೊರಲ್ಲ ಉಂಡೊಂದು ಎಣ್ಣಿದೆ ಪೋಯರ ಅಂಡ ಪೋಪುನ ಇಚ್ಚಿಂದ ಇಜ್ಜ ಅಂಚದಿನಿ ಫುಲ್ ರೆಡಿ ಆವೊಂದುಲ್ಲೆ ಅಂಚನೆ ಒಂದು ಚೂಡಿ ನಿಕ್ಲೆ ಗೊತ್ತುಂಡತ್ತೆ ಯಾನ್ಲ ಹನ್ನಿಲ್ಲ ಸೇಮ್ ಪೊಲ್ಲದಿತ್ತ ಒಂದು ಸ್ಯಾರಿದ ಒಂದು ಚೂಡಿ ಪೊಲ್ಲದಿನಿ ನಾನು ಎನ್ನ ನೆತ್ತ ಮದ್ಮೆದ ಟೈಮುಡು ದಿಬ್ಬಣದ ಸ್ಯಾರಿ ಪುಣತೆ ಅವು ಪಂಡ ತುತ್ತರ ಒಂದು ಇಜ್ಜಂಡು ಅವೆ ಮಸ್ತ್ ಜಾರುನ ಸ್ಯಾರಿ ಸೊ ಒಂಚದ ಒಂಜಿ ಕೊಡುಡು ಅವು ಪರಿದಿಲ್ಲ ಇತ್ತುಂಡು ಐನು ಪೊಲ್ಲಂಡಲ್ಲ ಅವು ತೋಜೊಂದು ಇತ್ತುಂಡು ಸೊ ಐಕೋಸ್ಕರ ಇಂಚ ಡ್ರೆಸ್ ಪೊಲ್ಲೈನ ಯಾನ್ಲ ಹನಿಲ ಸೇಮ್ ಅವು ಕೈಕ್ ಪೂರ ಐತ ಸೆರೆಂಗ್ದ ದಿತ್ತನ ಸೊ ಮಸ್ತ್ ಶೋಕ್ ತೋಜೊಂದು ಇತ್ತುಂಡು ಇಂಚಿನ ನಮ್ಮ ಪರತ್ ಸ್ಯಾರಿ ಪೂರ ಇತ್ತಂಡ ಇಂಚ ಚೂಡಿ ಪೊಲ್ಲಾಂಡ ಬರ್ತದೆ ಅದಕ್ಕೆ ಪಂಡ ಪಾಡುನಲ್ಲ ಇಜ್ಜ ನಮ್ಮ ಅವು ಪರತ್ ಸ್ಟೈಲಿಂದ ಆಂಡ ಇಂಚ ಚೂಡಿ ಪೊಲ್ಲಾಂಡ ಶೋಕುಡೆ ಪಾಡೋಳು ಇತ್ತೆತ್ತು ಶೋಕ್ ತೋಜುಂಡು ಪರತ್ ಸೀರೆದಂದು ಗೊತ್ತೇ ಅಪ್ಪು ಜಾತ್ರೆ ಲಾಯ್ಕ್ ತೋಜುಂಡು ಸ್ಯಾರಿ ಅಂಚದು ನೆಕ್ಕೊಂಜಿ ಪ್ಯಾಂಟ್ ದೆತ್ತೊಂದಿತ್ತೇನು ಅಂಚನೆ ಶಾಲ್ ಎಂಡ್ ಒಂಜಿ ಉಂಡು ಬ್ಲೂ ಕಲರ್ದ ಸೊ ಮ್ಯಾಚ್ ಆಪುಂಡು ಶಾಲ್ ಇಜ್ಜಿಂಡಲ ಓಕೆ ನಿಕ್ಲೆಡಲ ಪರಾತ್ ಮಿನಿ ಸ್ಯಾರಿ ಇತ್ತಿಂಡ ಅವರ ಆರ್ಡರ್ ಹಿಡಿದು ದೆತ್ತದು ತೂಲೆ ಎಡ್ಡೆನ್ನ ಮಿನಿ ಉಂಡಾಂದು ಇತ್ತಿಂಡ ಇಂಚ ಡ್ರೆಸ್ ಮಿನಿ ಪೊಲ್ಲಲೆ ಜೋಕ್ಲೆಗ ನಿಕ್ಲೆಗ ಪೂರ ದುಂಬುದನ ಇತ್ತೆ ಟ್ರೆಂಡ್ ಅವನ್ ಬೈದು ನಾವು ವಂಚನತೆ ಇತ್ತೆ ತೂಲೆ ಇತ್ತದ ಟ್ರೆಂಡ್ ನಾನು ಒಂಜಿ 10 ವರ್ಷ ಬೇಕಾ ಕೂಡ ಅವು ಬ್ಯಾಗ್ ಬರ್ಪುಂಡಿ ವಂಚನೆ ರಿಪೀಟ್ ಆವೋ ನಿಪ್ಪುಂಡು ಓಕೆ ನಾನು ಬೇಗ ಪಿದಾಡ್ವೇನೆ ಪಿದಾಡ್ದೆ ಬೊಕ್ಕ ತಿಕ್ವೆ ನಿಕ್ಲೆಗೆ ಅಮ್ಮ ಬರ್ತೀನಿ ಬರ್ತೀನಿ ಎಲ್ಲ ಹಣ್ಣೆಲ್ಲ ಮಾನಿಡ್ ಎಂಕ್ಲೆ ಕಾತೊಂದಿತ್ತೇರು ಎಂಕ್ಲು ಪೋನಾಗ ಚೂರು ಲೇಟೆ ಆಂಡ್ ಒಕ್ಕ ಅಲ್ತೆರ್ದು ಪಿದಾಡ್ನಾಗ ಬರ್ಸಲ ಸ್ಟಾರ್ಟ್ ಆಂಡ್ ಮಾನಿಡ್ ಪಿದಾಡ್ನಾಗ ಇತ್ತೆ ಅಂಚನತೆ ಬರ್ಸನೆ ಫುಲ್ ಒಂಜಾರ ಐಕೋನ ಸ್ವಲ್ಪ ಇಂತು ಬರತ್ತನ
ಲೇಡೀಸ್ ಪೂರ ಬಿಸಿ ಸ್ಕೂಲ್ ಅಂಚನೆ ಬೊಕ್ಕ ಅಜ್ಜಗ ಪೂರ ವಲಸೊಂದುಲ್ಲೆರ್ ನಿಕ್ಲೆ ಗೊತ್ತಿಪ್ಪು ಒಂಜಿ ವರ್ಷ ಅಂಡ್ ಅಜ್ಜರು ನಮ್ಮನ್ನು ಬಿಡ್ದು ಪೋದು ಮಾಮ ಯಾನ್ ಅಜ್ಜರಿಂದೆ ಪನ್ಪುನಾರೆನ ಲಾಸ್ಟ್ ಟೈಮ್ ಆರ್ನ ಶ್ರಾದ್ದದ ಪಂಡ ಸಾವ್ದ ವಿಡಿಯೋಲ ಪಾಡ್ದಿತ್ತೆ ಎನ್ನ ಬರ್ತಿರದಾನಿ ಆರ್ನ ಸಾವಿತ್ತುಂಡು ಪೋಯೆ ವರ್ಷ ಸೊ ಅರು ಮಸ್ತ್ ಒಂಜಿ ಎಡ್ಡೆ ಆವೆ ಮಾತೆರ್ಡಲ ಪಾತೆರೊಂದು ಪತ್ತೊಂದು ಪುಲ್ಲಿಯರ್ಲಡಲ ಆತೆ ಮಾತೆರ್ಡಲ ಏರ್ ಪೋಂಡಲ ಮಸ್ತ್ ಪಾತೆರ್ನ ಆರು ಸೊ ಬೇಜಾರಾಪುಂಡು ಬಟ್ ದಾದ ಮಲ್ಪುನು ಒಂಜತ್ತೊಂದು ದಿನ ಮಾತಿರ್ಲ ಪೋಡೆತ ಅಂಚಾದಾರ್ನ ಪೂರ ಕಾರ್ಯ ಅದು ಬೊಕ್ಕ ಪೂರ ವನಸ್ಗು ಕುಲ್ಯ ನಮ ವೆಜ್ ನಾನ್ ವೆಜ್ ರಡ್ಲ ಇತ್ತುಂಡು ನಾನು ವನಸ್ ಪೂರ ಆದು ಪಿದಾಡುನ ಅಂದು ಅಂಚನೆ ಯಾನ್ ಪಂಡತೆ ಕಡೆ ಎಂಕ್ ಯೂಟ್ಯೂಬರ್ನ ಇಲ್ಲಡೆಗ್ಲ ಪ್ಯಾರ ಉಂಡು ಬಣ್ಣದು ಸೊ ಅಡೆಗ್ಲ ಪೋವರ್ ಆಪುಂಡ ತೂಕ ನಮ ಅಣ್ಣೆ ಮೂಲೆ ಎಲ್ಲರು ಇರೇ ನಾವು ಲಾಡುನತ ಓಲಾರು ಓಲಾರು ಇಜ್ಜ ತಿಡೆ ಬರಿಯರ ಅಂಚನೆ ಅತ್ತಿಗೆ ನಕ್ಲೆ ಪೊಸ ಇಲ್ಲು ಕಟ್ಟೊಂದುಲ್ಲೆರ್ ಅಂಚ ಐನ್ಲ ತೂಕ ಅಂದು ಬತ್ತ ನಿಕ್ಲೆನ್ನ ಪರವ್ಲಾಗಡ್ ಪೂರ ಅತ್ತಿಗೆನ ಇಲ್ಲು ತೂದಿಪ್ಪರ್ ಪ್ರಶ್ನಿನ ಬರ್ಡೇಗೆ ಬೈದನ ಅಂಚನೆ ಲಾಸ್ಟ್ ಇಯರ್ ಅಚ್ಚೆರ್ನ ಸಾವ್ದಪ್ಪಗ ಪೂರ ನಮ್ಮ ಬೈದಿತ್ತತೆ ಇಟ್ಟುಂದು ಅಕ್ಲೆ ಇಲ್ಲದ ವಿಡಿಯೋ ಉಂಡು ದುಂಬುದ ಇಲ್ಲ ಎಂಚ ಇತ್ತುಂಡು ಅವೇ ಪ್ಲೇಸ್ಡ್ ದುಂಬುದ ಇಲ್ಲನ ಗರ್ತದಿತ್ತೆ ಪೊಸ ಇಲ್ಲನ ಕಟ್ಟೊಂದು ಇಪ್ಪುನ ನಾನು ಎಂಕ್ಲೆಗ್ ಅವು ಒಂಜಿ ಗಮ್ಮತ್ತುಂಡು ಎಂದು ಅಲ್ತೆ ಮರ ಮರ ದಾರಂದತ್ತ ಇದ್ದೂರು ಗತ್ತ ಮಶ್ರೂಮ್ ದೇವರ್ನ ಇರುಂದು ಪನ್ನ ತೆಲಿಯತ ಕುಟ್ಟಿ ಅಣ್ಣನ ಮನೆ ಕೆಲಸ ಫೈನಲಿ ನಾನು ಎನ್ನ ಯೂಟ್ಯೂಬ್ ಎನ್ನ ಫೇಮಸ್ ಸಾರಿ ಎನ್ನ ಇನ್ಸ್ಪಿರೇಷನ್ ಆಯ್ನ ಯೂಟ್ಯೂಬರ್ನ ಇಲ್ಲಡೆ ಪೋಂದಿಲ್ಲ ಪನಂದ್ರೆ ಪೋಂದಿಲ್ಲ ಉಳ್ಳೇರ ಇಜ್ಜರೆಂದಿಲ್ಲ ಗೊತ್ತಿಜ್ಜಿ ಮಲ್ಲ ಬರಂದಿಲ್ಲ ಒಟ್ಟಿಗೂ ಸಾಮಿದಾರ ಇತ್ತೇರಂಡೆ ಅವು ಅದೊಂದು ಗಿಫ್ಟ್ ಒಂಜಿ ಎತ್ತಾಗ ಅಂದು ನಾನು ಕಾರಿಡ್ಲೆತ್ತೊಂದು ಪೋಂದಿಲ್ಲೇರು ಪ್ರಖ್ಯಾತ ಪ್ರಶ್ನೆ ನನ್ಲೆತ್ತ ಪೋಂದುಲ್ಲೆರಡೆಗ್ ಅಂಚ ಲೊಕೇಶನ್ ಪಾಡ್ದು ಪೋಂದುಲ್ಲ ಲಾಸ್ಟ್ ಟೈಮ್ ಆರು ಇಲ್ಲೋ ಕೆಲಗೆ ಲೊಕೇಶನ್ ಕಟ್ಬಿಡ್ದು ಇತ್ತೇರು ಅಂಚ ಇಟ್ಟೆ ಪೋಂದುಲ್ಲ ಗೊತ್ತಿದ್ದಿ ಸಾದಿ ಮೊಕ್ಲೈನ್ ಅದೊಂತೆ ದೂರಗೆ ಅಂಚ ಮುಡಿಪಿಗೆ ಪೋದು ಅಲ್ತ ಚುರುಲೈ ಸೈಡ್ ಪೋಡು ಅಂಚ ಪೋಂದುಲ್ಲ ಅಂಚನೆ ಎನ್ನ ಮರ್ಮ ಎನ್ನಿಕ್ಲ ಅಪುರೂಪಗ್ ತಿಪ್ಪುನ ಆಯ್ ವ್ಲಾಗಗ್ ಪೂರ ಬರ್ಪನೆ ನಿಜ ಪ್ರಶ್ನೆ ನಿಕ್ಲ ನಾಡೆಲ್ಲ ತೂಪರ್ ನಿಕ್ಲು ಆಯ್ ವ್ಲಾಗಗ್ ಪೂರ ಬರ್ಪನ ಕಡಿಮೆ ಓಕೆ ನಾನು ಇಲ್ಲಿ ಏಪ ತಿಕ್ಕೊಂಡು ಏತ್ ಪುರ್ತಗೆ ತಿಕ್ಕೊಂಡು ಗೊತ್ತಿಜ್ಜಿ ಪೋಯಿ ಬಲೆ ಕನ್ಫರ್ಮ್ ಆತ ನಾ ಯಾಕ್ಲೆ ನನ್ನ ಎತ್ತ ಈ ಕನಸಲಿ ದಿನವು ಸುರಿಸಿದೆ ಒಲವು ನಗು ಆಲ್ಮೋಸ್ಟ್ ನಿಕ್ಲಾಗಿತ್ತೆ ಗೊತ್ತಾದಿಪ್ಪು ಏರ್ನ ಇಲ್ಲ ಪಂಡದು ಅಂದು ಎನ್ನ ಇನ್ಸ್ಪಿರೇಷನ್ ಆಯ್ನ ಪ್ರಿಯ ಮಾಧ್ಯಮ ಕುಟುಂಬಾರ್ನ ಇಲ್ಲಾಗ ಬೈದಿನಿ ನಾನು ನನ್ನ ಏತೋ ದಿನತ್ತ ಕನವು ಬಟ್ ಎನ್ನ ಬ್ಯಾಡ್ ಲಕ್ ಪ್ರಿಯಕ್ಕ ಇಜ್ಜಾಂಡ್ ಆಂಡಲಾಕ್ಲಿ ಇಲ್ಲದಕ್ಲಿ ಮಾತ ತಿಕ್ಕಿರ ಒಂಜಿ ಖುಷಿ ಆಂಡ್ ಎಡ್ಡೆ ಟ್ರೀಟ್ ಮಲ್ತೇರು ಬೊಕ್ಕ ನಾನು ಗಿಫ್ಟ್ ಕೊರ್ದು ಅಲ್ತು ಪಿದ್ದಾಡಿಯೆ ಏತ್ ಖುಷಿ ಆವೊಂದಿತ್ತಂಡು ಪಂಡ ಯಾನಾರೇನು ಮೀಟ್ ಆವೊಂದು ಏತೋ ವರ್ಷದಿಂದ ಚೋಯಿಟ್ ಮಲ್ತಂದುಲ್ಲ ಅವ ಬಟ್ ಆ ಒಂದಿಜ್ಜಿ ಬಟ್ ಈ ಪಾಂಡದ ಒಂಜಿ ದಿನ ಖಂಡಿತ ಮೀಟ್ ಅಪ್ಪ ಒಂಜಿ ಹೋಪ್ ಉಂಡು ಎಂಕ್ ಹೋಗಿ ಬಂದು ಈಗಿತ್ತಲ್ಲ ಹಾರ್ಟ್ ಟಪ್ ಟಪ್ ಉಂಟು ನರ್ವಸ್ ಇನ್ನು ನನವರ ಬರ್ರ ಬಂಡೇರು ಇನ್ನೊಮ್ಮೆ ಬನ್ನಿ ಅಂತ ಹೇಳಿತ್ತು ಹೋಗ್ಬೇಕು ನೆಕ್ಸ್ಟ್ ಇಲ್ಲ ಕೇಳ್ಬತ್ತಿನ ನೀವರ್ದು ಅತ್ತಿಗೆದು ಗೃಹ ಪ್ರವೇಶ ಇವಾಗ ಬಂದ್ರೆ ಹೋಗ್ಬೇಕು ಅವಾಗ ಇದ್ರೆ ಓಕೆ ಇದ್ರೆ ಇಲ್ಲ ಅವಾಗ ಬತ್ತನೂರು ಮಧ್ಯಾಹ್ನ ಫ್ರೀ ಬರುತ್ತಾ ಹಾ ಬೋರ್ಡ್ ಯಾನೆ போய் ಇದೆ ಅಂತಾರೆ ನಿಕ್ಲನ ಫ್ರೆಂಡ್ ಇಂಚನ ಮಲ್ಪಲ್ಲಿದೆ ಅಂಚನೆ ಬೊಕ್ಕ ಅಲ್ತ್ ಬತ್ತದು ಸ್ಕೂಲು ಮಾಣಿಗೆ ಬತ್ತದು ಜೋಕ್ಲೆನ್ಲೆ ತೊಂದು ಬತ್ತ ಬಯ್ಯಾತಂಡು ಆಲ್ರೆಡಿ ಬಂದಾಗ ನಾನು ಪ್ರಿಯಕ್ಕನಲ್ಲಿ ಪೊಂತೆ ಪುರ್ತಿತ್ತೀನಿ ಬಂಡ ಎಂಕ್ಲ ಬರ್ರ ಇತ್ತಂಡ ಬೇಗ ಅಜ್ಜಿನ ಒಂತೆ ಪುರ್ತು ಪಾತೆರ್ದು ಬೈದೊಲಿ ಬಟ್ ಆಯ್ಜಿ ಎಂಕ್ ಜಾಸ್ತಿ ಪಾತೆರ್ರ ಬೇರೆ ಮುಲ್ಲು ಅರ್ಜೆಂಟ್ ಮಲ್ತೊಂದಿತ್ತೀರ 10 ನಿಮಿಷ ಪೋದು ಬರೋಡು ಬಂದಿತ್ತೀರಿ ಸೊ ಅಂಚದ ಆತೆ ಪುರ್ತಗೆ ಪೋದು ಬತ್ತ ಸೊ ಜೋಕ್ಲೆನ್ಲೆ ತೊಂಬತ್ತದು ಮತ್ತೆ ಇಲ್ಲಾಗ ಎತ್ಯ ಬೊಕ್ಕ ಹನಿಡ ಪೂರ ಪಂಡಯನು ಪ್ರಿಯಕ್ಕನ ಇಲ್ಲಡೆ ಪೋದಿತ್ತೆ ಎಂಕ್ ಆತ್ ಖುಷಿ ಆವೊಂದಿತ್ತಂಡು ಈ ಅವೇ ಮೂಡುಡು ಅದುವೇ ವೈಬಿಡಿತ್ತ ವಂಚನತೆ ಎಂಕ್ಲೆಗ್ ಇಷ್ಟ ಆಯ್ನ ಒಂಜೇನು ಇಷ್ಟ ಆಯ್ನ ವ್ಯಕ್ತಿನು ಒಂಜಿ
ಅಕ್ಲೆ ಇಲ್ಲಡೆ ಪೋಂಡಲ್ಲ ಅತ್ತೆ ಅಕ್ಲೇನು ಮೀಟ್ ಆಂಡಲ್ಲ ಐತ ವೈಬ್ ಎಂಕ್ಲೆಗೆ ಅಂಚನೆ ಇಪ್ಪು ನಂಗೆ ಅಂಚನೆ ಫೀಲ್ ಆವೊಂದಿತ್ತುಂಡು ನಾನು ಆರೇನು ಮೀಟ್ ಆವೋಡು ಎಂಕ ಆತ್ ಇಷ್ಟ ಆರು ಪಂಡ ಏನು ಇನ್ಸ್ಪಿರೇಷನ್ ಆರೇನು ತೂದೆ ವೀಡಿಯೋ ಮಲ್ಪರ ಸ್ಟಾರ್ಟ್ ಮಾಡ್ತೀನಿ ಒಕ್ಕ ಆರ್ನ ನೇಚರ್ ಪೂರ ಎಂಕ್ ಮಸ್ತ್ ಇಷ್ಟವೇ ಆರು ಎಂಡ ಪಾತಿರುವೆರು ಅಪ್ರೂಪಗ್ ಪಾತಿರುಂಡಲ್ಲ ಮಸ್ತ್ ಮೋಕೆಡ್ ಪಾತಿರುವೆರು ಅವೊಂಜಿ ಖುಷಿ ಆಪುಂಡು ಪುಟ್ಟ ಅಂಚ ಪೂರ ಪಾತಿರುವೆರು ಖುಷಿ ಆಪುಂಡು ಪಂಡ ಏತು ದಿನಡ್ದಿಂಚ ಪರಿಚಯ ಇತ್ತು ಅಂಚಿನ ಫೀಲ್ ಆಪುಂಡು ಸೊ ಅಂಚದ ಅವೇ ಒಂಜಿ ಖುಷಿ ಎಂಕ್. ಹಾಯ್ ಗಾಯ್ಸ್ ಇನ್ನು ಯಾನು ವಿಡಿಯೋ ಮಾಡ್ತಿದ್ದೆ ಗೊತ್ತಿಲ್ಲ ಆಡಲ್ಲ ಬರ್ಪು ಹಾಯ್ ಮಾತೇರಿಗ್ಲ ಇನ್ನು ಯಾನ್ ರಾತ್ರಿ ಯಾನ್ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಿದ್ದಿಲ್ಲ ಗೊತ್ತಿಲ್ಲ ಎನ್ನ ರತ್ತಾ ದೇದುಲೆ ಅಲ್ಪರ್ ಕಾಲ್ಡ್ ಪಾತೆರೊಂದು ದಾಯ ಗೊತ್ತಿನ ಇನ್ನು ನಮ್ಮ ಬುಲ್ತಿನ ದಾಯ ಬುಲ್ತಿನ ಗೊತ್ತಿನ ಆರ್ನ ಫೇವ್ರೆಟ್ ಡ್ರೆಸ್ಗೆ ಹೊರನೇ ಪಾಡ್ದಿನಗೆ ಐನು ನಾಡಿಯರು ನಾಡಿಯರು ಚಿಕ್ಕಿನ ನೆಂಚಿ ಬೊಕ್ಕ ಉಂತಿ ಕೊರಗಜ್ಜೆಗ್ ಪರಕ್ಕೆ ಮಾತ ಪಂಡೇರು ಬೊಕ್ಕ ಬುಲ್ಪೆರಣಿ ಸುರು ಪೊಂಜ ಉಷೇ ಎನ್ನ ಹೊಸ ಡ್ರೆಸ್ ಇಜ್ಜಿಂದು ಬೊಕ್ಕ ಅರ್ಧ ಗಂಟೆ ನಾಡಿ ಬೊಕ್ಕ ಫ್ಲಾಶ್ ಆಯ್ನ ಟೈಲರ್ಗೆ ಸ್ಟಿಚ್ ಮಾಡ್ಕೊಂಡು ಕೊಡ್ತೇರು ತುಲೆ ಇಂಚಿತ್ತ ಪ್ರತಿಮೆ ನೋಲಾಂಡ ತೂತಾರ ತುಲೆ ತುಲೆ ಬುಲ್ತು ದಿನ ಅಂಗಿಗೋಸ್ಕರ ಒಂಜಿ ಅಂಗಿಗೋಸ್ಕರ ಬುಲ್ತು ದಿನ ದೊಡ್ಡ ಆರ್ ಬುಲ್ತುದ ರೆಜ್ಜೆರ ದೊಡ್ಡ ಬುಲ್ತುದ ಜೆರ ಅವ ತುಲೆ ತುಲೆ ಬುಲ್ಪೆಲು ತುಲೆ ಚಿಕ್ಕಿಟ ಲೈನೆ ಪಾತಿರೋದು ಯಾನ್ ಇದ್ರಡ್ದು ಲಕ್ಕದ ವಿಡಿಯೋ ಅಂತೀನ ನೆನ್ ತೋಪೋಡಿ ಎಂಕದಾದ ಅಂಡದ ಆರ್ ಪನ್ಪೆರ ಮತ್ತೆ ಫೋನ್ ನೀನೆಲ್ಲ ತಗೊಂಡು ಹೋಗಿರ್ತಿ ಅಂತ ನಂತಲೇ ಮತ್ತೆ ಎಲ್ಲಿ ಹೋಗ್ತದೆ ತುಲೆ ಬೊಕ್ಕ ದೂರ ಚಿಕ್ಕಿಗ್ ಇಂಚನೆ ಹೊರಗಜ್ಜನಿಗೆಲ್ಲ ಇದು ಮಾಡಿದ ಅಷ್ಟು ತಿರಪ್ಪ ಟೈಲರ್ದು ನೆನ್ಪಾಯ್ತು ಅವ್ರತ್ರ ಕಾಲ್ ಮಾಡಿದೆ ಯಾನ್ ಈರೆಗ್ ಮಿನಿ ಡ್ರೆಸ್ ಟಾಪ್ ಕೊಡ್ತೇನ ಮಾರೇ ಅಂತ ಅಂದೆಂಡನೆ ಉಂಡೆ ಅಂದ ಅದಕ್ಕೆ ತೊನಿತ್ತೇರಡ ಅಂದರು ನಾನ್ ಹತ್ತು ಒಂದೇ ಸಲ ಹಾಕಿದಲ್ಲ ಎಲ್ಲಿ ಹೋಗ್ಬಿಟ್ಟು ಅವತ್ತೊಂದು ಟಾಪ್ ಕಳೆದೋಗಿತ್ತಲ್ಲ ನಂದು ಅಂಗಿ ಹಂಗೆ ಎಲ್ಲ ಕತೆ ಮತ್ತೆ ಯಾವ್ದಿಲ್ಲ ದಿಲ್ಲ ಇಲ್ಲ ಇವತ್ತು ಮಾಡಿಲ್ಲ ಅತ್ತೆ ಬೈ ಬೈ ಇಂದು ನಮ್ಮನ ಕತೆ ಬಾಯ್.